ರಮ್ಯಾ, ಕಾಲೇಜ್ ಬಂಕ್ ಮಂತದೆ, ಶಾಪಿಂಗ್ ಪೋಯಿ, ಮೂವಿ ಪೋಯಿ, ಪಾರ್ಕ್ ಪೋಯಿ ಪನ್ಪತ ಇಂಚೆನ ಅಂಡ ನಮ್ಮ ಅಟೆಂಡೆನ್ಸ್ ಮಸ್ತ್ ಶಾರ್ಟೇಜ್ ಆವು. ಕಾಲೇಜ್ ಗ್ಯಾರಂಟಿ ಬಿದಾಯ್ ಬಾಡ್ಬೇರು. It's okay, Bhuvan. It's okay. We should have fun. I mean, after we get married, where can we do all this? You only tell me. ನಿನ್ನ ಪೂರ ಪಾತ್ರೆ ಕೇಂಡ ದೇವರೇ ಕಾಪೋಡು. ರಮ್ಯಾ, ನಿಕ್ಕೊಂಜಿ ಸರ್ಪ್ರೈಸ್ ಉಂಡು. Dada, Bhuvan. ಅವನಿಕ್ಕೆ ಎಲ್ಲ ಗೊತ್ತಾಪುಂಡು. Please tell me now, Bhuvan. What is it? I'll let you know tomorrow. ಪಂಡೆತಾ ಎಲ್ಲ ಪನ್ಪೆ. Please. ಸರ್ಪ್ರೈಸ್ ಇತ್ತೆ ಪನ್ ರ್ಯಾಪುಜಿ ಎಲ್ಲ ಪನ್ಪೆ. ಓಕೆ? Okay. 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 Bhuvan, I'm feeling very hungry. We will go to eat something, no, please? What do you want to have? Wait. Let me guess. Kori roti? Exactly. You just know what I like to eat. How can I not know? Of course, you are a sweetheart, Bhuvan. Come, we'll go. Come. ಮದಿಮೆ ಪೂರ ಅರೇಂಜ್ಮೆಂಟ್ಲ ಎಂಡ ಮಲ್ಪೆರ ಬಂತು. ಈ ಕೇಶವನ್ನೇ ತೋಜೇರು ಬಟ್ರೆಗ್ಲ ಎನಡನೆ ಬಂದ್ರೆ ಬಂತೇರು. ಈ ಸಂಜೀವನ್ನೇ ಬಂದ್ರೆ ಬಂತೇರು ಆಗ್ಲ ತೋಜಿ ಈ ಬಟ್ರ ಕೈ ಕೊರಿಯರ ದಾನೆ ದಾನೆ ಗಡಿಬಿಡಿ ಮಾಡ್ತೊಂದುಲ್ಲ ಓಲ್ಲೇರಿಯ ಪೂರ ಅಯ್ಯ ಕೇಶವೇ ಒಲ್ಲೆ ಆರು ಕಾಂಡೆ ಪೊನ್ನನ್ನು ಬಿಡ್ತು ಇತ್ತೆ ಬರ್ಪ ಬಂದು ಪೋತೇರು. ಎಂಕ್ ಬಟ್ರ ಬರಂದಿನೇ ಟೆನ್ಷನ್. ಅಲ್ಲ ಭಟ್ರು ಬರ್ತೀನಿ ಅಂತ ಬಲೆ ಬಲೆ ಭಟ್ರೆ. ಏಪಾ ಎಲ್ಲ ಅಂಜೆ ಒಂಜಿ ಗಂಟೆದ ಕಾರ್ಯಕ್ರಮ ಅತ್ತ ಈರೆಗೋಸ್ಕರ ಕಮ್ಮಿ ಮಲ್ಕೊ ಸಾಲ ಪೋಡಿ ಯಾನುಲ್ಲೆತ್ತ ಎನ ನಂಬ್ಯಾಡ ಈರೆಗೆ ಏಪಗ್ಲ ತೊಂದ್ರೆ ಇಜ್ಜಿ ಅವು
ಆವು ಶುಭಂ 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 ಸರಿ ನಮಸ್ಕಾರ ಬನ್ನಿ ಒಂದೇ ಲೇಟ್ ಆಂಡೆ ತಡ ಆಂಡೆ ದಾದ ಮಲ್ಪನ ಪಲ್ಲೆ ದಿನದ ಕಾರ್ಯಕ್ರಮ ಪೂರ ಉಂಡು ವಯಸ್ಸೊಂದು ದಿನ ಉಂಡು ದಾದ ಮಲ್ಪನು ಅಕ್ಲೇಂ ಬುಡ್ರಿ ಹಾಕೊಂಡ ಅಂಚ ಅಕ್ಲ ಅಲ್ತ ಕಾರ್ಯಕ್ರಮ ಪೂರ ಮುಗಿತು ಬತ್ತೆ ಬಡಪಾಯಿ ಅತ್ತೆ ಅಂಚಾನ ಬಂಜಿಂಜೋಡತ್ತೆ ಅಂಕಲ್ನ ಅಂಚದವೇನ್ ಪೂರ ಮುಗಿತು ಬತ್ತೆ ತಡಾಂಡೆ ಚೀಚಿ ಭಟ್ರೆ ಹುಟ್ಟಿನಡ್ದು ಸೈಪ್ನ ಮುಟ್ಟಲ್ಲ ಭಟ್ರು ಮಸ್ತ್ ಅಗತ್ಯ ಅಂಚ ಭಟ್ರು ಮಸ್ತ್ ಬಿಸಿ ತೋಜುಲು ದಾದ ಮಲ್ಪನು ಪಲ್ಲೆ ಬಡಪಾಯಿ ಲತ್ತೆ ಬಂಜಿ ಜಿಂಜೋಡು ಇತ್ತೆ ರಾತ್ರಿ ಎಲ್ಲ ಮದ್ಮೆ ಪೂರ ಮಲ್ಪೋಡತ್ತೆ ಅಂಚೆ ಒಂಚೂರು ಬಿಸಿ ಅಣ್ಣೆರೆ ತೂಲೆ ಈ ಮದ್ಮೆ ಪನ್ಪುನ ಸ್ವರ್ಗಡೆ ನಿಕ್ಷಾಯನ ಪನ್ಪೆ ಅಂಚ ದಿಪ್ನಾಗ ಸ್ವರ್ಗಡೆ ತಿನ್ನಕ್ಲೆ ಮೂಲೆ ಮದ್ಮೆ ಮಲ್ಪಡತ್ತೆ ಅಂಚೆ ಒಂಚೂರು ಬಿಸಿ ಆತೆ ಭಟ್ರೆ ಈರ್ ಪಂಪುನಿ ಈರ್ ಸೈತನಕ್ಲೆಗ್ಲ ಮದ್ಮೆ ಅಲ್ಬೋದಾ ದಾಯ್ತ ಪಾತಿರುವರಿ ಮೂರ್ತುಲೆ ಮದ್ಮೆಗೆ ಮೂಲ್ ಕೊಡ್ತ ಮುಹೂರ್ತ ಮೀರೊಂದು ಮದ್ಮೆದ ವಿಧಿವಿಧಾನ ಮಲ್ಪೋಡು ಆಣಲ್ನ ಪೊಣ್ಣಲ್ಲೆ ತೊಂಬಲೆ ಸರೋಜಾ ಮದಿಮಲ್ಲೇ ತಂದಲ್ಲ ಮದಿಮ ಎವಡೆ ಪೋಯಿ ಶರಣ್ಯೇ ತ್ರಯಂಬಕೆ ಗೌರೇ ನಾರಾಯಣಿ ನಮೋಸ್ತುತೆ ಆರಂಭ ಮಲ್ಪನ್ನೆ Stop it!